ತೆನಾಲಿ ತಂಡ ನಮ್ಮ ಸೊಸೈಟಿಗೆ ಒಂಜಿ ಮೆಸೇಜ್ ಲ ಕೊರಿಯರ್ ಐತೊಟ್ಟಿಗೂ ಮಾತಿರಲ್ಲ ತೆಲ್ಪಾಯರು ತೂಕನವನ ಜಡ್ಜಸ್ ನಕ್ಲೆಗೆ ನಿಕ್ಕಲಿನ ಪರ್ಫಾರ್ಮೆನ್ಸ್ ಎಂಚ ಆಂಡು ಪಣದಕ್ಕೆ ಎನ್ಗ ಸೊ ಫಸ್ಟ್ ಶಶಿರಾಜ್ ಕಾವೂರ್ ಸರ್ ಈರ್ ಪಂಡ್ಲ ಇರೆಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಸಾಮಾನ್ಯವಾದ ಮಿಲಿಟರಿದಾರನ ಸಬ್ಜೆಕ್ಟ್ ದೆತ್ತಂಡು ಕೂಡಲೇ ಇತ್ತದ ಕಾಲಘಟ್ಟೋಡು ಇತ್ತದ ಪರಿಸ್ಥಿತಿ ಎಂಚ ಬಂದಾಗ ಐಟ್ ಮಸ್ತ್ ಸೆಂಟಿಮೆಂಟ್ ಮಾತ್ರ ಉಪ್ಪುನು ಪನ್ಪುನಂಚಿನ ಒಂಜಿ ಅನುಭವ ಅಂಡ್ ಈರ್ ಒಂಜಿ ಎಕ್ಸ್ಟ್ರಾರ್ಡಿನರಿ ನಿಖಲ 3 ಜನಟ್ಲ ಈರ್ ಲೀಡ್ ರೋಲ್ ದೆತ್ತೊಂದರು ಬೊಕ್ಕ ಒಂಜಿ ರೀತಿಲಿ ಏಕಾಂಗಿ ಹೋರಾಟ ಮಲ್ದರು ಅಂಚಂದ ಪಂಡ ಆ ಒರಿಜಿನಲ್ 2 ಜನ ತಕ್ಕಲ್ನ ಕಮ್ಮಿ ಪರ್ಫಾರ್ಮೆನ್ಸ್ ದತ್ತು ಅಕುಲ್ ರಜಂತಲ ಆ್ಯಕ್ಟಿಂಗ್ ಸ್ಕಿಲ್ ಉಂಡು ಅಕಲ್ಡ 2 ಜನ ಅಟ್ಟಲ್ಲ ಬಟ್ ಈರ್ನ ಸ್ಪೀಡ್ಗೆ ಅಕುಲ್ ಬೈಜೇರು ದಟ್ ಈರ್ ಸೂಪರ್ ಫಾಸ್ಟ್ ಇತ್ತಾರೆ ಈರ್ನ ಎಕ್ಸ್ಟ್ರಾರ್ಡಿನರಿ ಪರ್ಫಾರ್ಮೆನ್ಸ್ ಆತಂಡು ಬೊಕ್ಕ ಐತೊಟ್ಟಿಗೆ ಮಿಲ್ಟ್ರಿ ಮ್ಯಾನ್ನ ಅತನ ಒಟ್ಟು ಮಿಲ್ಟ್ರಿ ವ್ಯವಸ್ಥೆ ಬರ್ಪನಂಚಿನ ಎಲ್ಲೆಲ್ಲಿಯ ಹಾಸ್ಯನು ಬಾರಿ ನವಿರಾದು ಬಾರಿ ಶೋಕುಡು ಎಡ್ಡೆ ಪಂಚಸ್ ಕೊಡ್ತಾರೆ ಅವು ಫಸ್ಟ್ಗೆ ಪೆಟ್ರೋಲ್ ಬಂಕ್ದ ಕಾಮಿಡಿ ಪಡ ತಂಡ ಈ ಪಕ್ಷಾಂತರ ಪಿತೃಪಕ್ಷದ ಪಡು ಆ ಬಾಂಬು ಬಾಂಬು ಇರನೇ ತೂಂದು ಬರ್ಪನಂಚಿನ ಅವು ಪೆತ್ತದ ಆ ರೀತಿದ ಕಾನ್ಸೆಪ್ಟ್ ಬೊಕ್ಕ ಅವೇನು ಟೊಮೆಟೊದ ಸಾರದ ತೋಪು ಪತ್ತಿನಂಚಿನ ಅವು ಆ ರೀತಿದ ಪಂಚಸ್ ಎಡ್ಡೆ ಇಫೆಕ್ಟಿವ್ ಆತನು ಭಾರಿ ಶೋಕ್ ಆತನು 3 ಜನಗಳ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಆತನು ನಿಖಲ 3 ಜನಟ್ಲೆ ಈರ್ನ ಮಿಲಿಟರಿ ಮ್ಯಾನ್ನ ಸೂಪರ್ ಫಾಸ್ಟ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಓಕೆ ಶಿವಧ್ವಜ್ ಸರ್ ಈರ್ ಪಲ್ಲೇರಿಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಬಿಗಿನಿಂಗ್ ಒಂಚೂರು ಕೋಆರ್ಡಿನೇಷನ್ ಪ್ರಾಬ್ಲಮ್ ಇತ್ತು ದಯಪಂಡ ಕರ್ನಲ್ ಸಾಹೇಬ್ರು ಒಂಚೂರು ಸ್ಪೀಡ್ ಜಾಸ್ತಿ ಕರ್ನಲ್ ಸಾಹೇಬ್ರನ್ನ ಗರ್ನಲ್ ಭಾರಿ ಬಿಡೋದಿಲ್ಲ ಸೂಪರ್ ಆ್ಯಂಡ್ ದ ಸೇಮ್ ಟೈಮ್ ಮಧ್ಯಡು ಕೆಲವು SMS ಜೋಕನ್ನ ಆ್ಯಡ್ ಮಾಡ್ತಂದು ಹೋಗ್ತಾರೆ ಕರೆಕ್ಟ್ ಅದ ಸೊ ಈ SMS ಜೋಕನ್ನ ಆ್ಯಡ್ ಮಾಡ್ತಾ ಹೋನಾಗ ಐಕ್ ದಲಾಂಡಲ ನಾನೆಲ್ಲ ಒಂಚೂರು ಕ್ರಿಯೇಟಿವಿಟಿಗೆ ಕೋರೋಡಿದ್ದೀನಿ ಆ್ಯಸ್ ಇಟ್ ಈಸ್ ಪಂಪನ ಹಿಡಿದು ದಲಾಂಡಲ ಆಯ್ತು ಒಂದು ಓವರಾಲ್ ಪರ್ಫಾರ್ಮೆನ್ಸ್ ಪಾತೆರ್ನಂಡ ನಾನೆಲ್ಲ ಇಂದು ಫೈನಲ್ ನೆಟ್ ಉಳ್ಳಾರ ನಾನು ನಿಕ್ಲು 100% ನಿಕ್ಲು ಫೈನಲ್ಸ್ ಬರ್ಪರ್ ಸೊ ನಾನೆಲ್ಲ ಒಂಚೂರು ಕೋಆರ್ಡಿನೇಷನ್ ಟೈಟ್ ಮಾಡ್ಬೋದು ಪಂಚಸ್ ಮಸ್ತ್ ಟೈಟ್ ಮಾಡ್ಬೋದು ಬುಕ್ಕ ಡೈಲಾಗ್ಸ್ ಕೆಲವು ಮಾತು ಸೂಪರ್ ಬೊಕ್ಕ ಒಂಜಿನ ಪಂಡ ಈರೇ ಲೀಡ್ ಮಂತೊಂದುಲ್ಲಾರು ಪಂಡ ಕರ್ನಲ್ ಆದ ಈರೇ ಲೀಡರ್ ಅಂದರೆ ಈರೇ ಲೀಡ್ ಮಂತೊಂದುಲ್ಲಾರು ಅವು ದಾನೆ ಪುಂಡು ಬಾಕಿ ತಕ್ಲ 2 ಜನ 6 ಕ್ಯಾರೆಕ್ಟರ್ ಡಮ್ಮಿ ಒಂದು ಪೋಪುಂಡು ಸೊ ಅಯ್ನ ಈಕ್ವಲ್ ಶೇರ್ ಮಂತೊಂದು ಪೋಪಿಲ್ಲಕ ಮಂತಂಡ 3 ಕ್ಯಾರೆಕ್ಟರ್ ಸ್ಟೇಜಿಡ್ ಈಕ್ವಲ್ ಆದೀಪುಂಡು ಈಜಿಂದ ದಾದಾಪುನ ಪಂಡ 2 ಡಮ್ಮಿ ಆತ ಒಂಜಿ ಹೈಲೈಟ್ ಆಗಿಬಿಟ್ಟಿಗೆ ಟೋಟಲ್ ಫ್ರೇಮ್ಡ್ ಒಂಚೂರು ಮಾತೆಲ್ಲ ಡಲ್ ತೋಜು ತಂದು ಎನ್ನ ಒಂಜಿ ಕಮೆಂಟ್ ನನ್ನ ಎಡ್ಡ ರೀತಿ ಇದ್ದತ್ತವಲ್ಲೇ ಆ್ಯಂಡ್ ಅದರ್ವೈಸ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಕಾನ್ಸೆಪ್ಟ್ ಇಡ್ಡೆ ಲೈಕ್ ಮಂತಾರೆ ಮಾತೆಲ್ಲ ಮಿಲಿಟ್ರಿಗೆ ಸೇರೋಡು ಒಂದು ಬಂದ್ಬಿಡು ಒಂಜಿ ಮೆಸೇಜ್ ಎಂಕ್ ಭಾರಿ ಖುಷಿ ಏನಿದೆ ಪಂಡ ಪ್ರತಿ ಒಂಜಿ ಪ್ರೋಗ್ರಾಮ್ ಉಂಟ್ಲ ಒಂಜಿ ಮೆಸೇಜ್ ಒಂಜೆತ್ತು 2 ಮೆಸೇಜ್ ನಮಕ್ ಮಾತೆಲ್ಲ ತೆರಿಪವನು ಬಿಕಾಸ್ ಒಂದೊಂಜಿ ಸೋಷಿಯಲ್ ಗ್ಯಾದರಿಂಗ್ ಮಸ್ತ್ ಜನ ನೆನ್ನ ಟಿವಿ ಮುಖಾಂತರ ಮೂಲ ತೂವೊಂದು ಒಲ್ಲೇರು ಪ್ರತಿಯೊರಿಯೆಲ್ಲ ನೆನ್ನೊಂಜಿ ಅಳವಡಿಕೆ ಮಂತನೆ ಎಂಕ್ ಭಾರಿ ಖುಷಿ ಆ್ಯಂಡ್ ಐ ಥಿಂಕ್ ದಿಸ್ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ and all the best gelpu okay Shivasharan sir eer panle nikula first performance the e performance mutta you have evolved, you have become better. nikula poisati the mehndida was good and this time it has been better. Sunil na character jaasti ittande avu nikula e performance matra at nedda dumda performance ayda dumda performance na Sunil was the main character. ನಿಖಲ್ ರೆಡ್ಡ ಸಪೋರ್ಟಿಂಗ್ ಇತ್ತಾರೆ ಯಾನ್ ಪೊಯ್ಸತ್ತಿಲ್ಲ ಪಂದಿತ್ತಾನೆ ಆ್ಯಕ್ಷನ್ ರಿಯಾಕ್ಷನ್ ಇಡ್ಲ ಕಾಮಿಡಿ ಬರ್ಪುಂಡು ಇರು ಆ್ಯಕ್ಷನ್ ಏತು ಕಾಮಿಡಿ ಕೊರ್ಪಾರ ರಿಯಾಕ್ಷನ್ ಆತೇ ಕಾಮಿಡಿ ಕೊರೋಲಿ ಅವು ನಿಖಲ್ ಕೊರೋಡಿತ್ತಂಡು ಆ್ಯಂಡ್ ರಕ್ಷಿತಾ ಯಾನ್ ಐ ಜಸ್ಟ್ ಸಾ ಯು ಐ ಥಾಟ್ ಯು ಆರ್ ಸಮ್ ಸ್ಕೂಲ್ ಗರ್ಲ್ ಇಟ್ ಅ ಟೋಟಲ್ ಇಟ್ ವಾಸ್ ಗುಡ್ ಒನ್ ಯು ಹ್ಯಾವ್ ಬೀನ್ ಇಂಪ್ರೂವಿಂಗ್ ಶೋ ಬೈ ಶೋ ಯು ಹ್ಯಾವ್ ಬೀನ್ ಇಂಪ್ರೂವಿಂಗ್ ಆಲ್ ದ ಬೆಸ್ಟ್ ಕೀಪ್ ಇಟ್ ಅಪ್. Thank you judges. Okay telikede tenali nana dumbugu final gu mini select ayida all the best edde maltu practice maltu barudu. Thank you.